పాలే పంచి నిలికి తెలిపులే బల తల్లి పాలే బూర్దు బూర్దు తెలిపులే బల తల్లి పాలే తెల్త బోరలే బల తల్లి పాలే పంజార తెలిపులే బల తల్లి పాలే Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಿಳಿಪೋಡು ಪಂದ್ ಬಾರಿ ಆ ಸೈಡ್ ಇತ್ತರಿಯೇ ಆತನಾಗ ಬಲ ತಲಿ ಪಾಲೆ ತುಯರಿಯೇ ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತಿಳಿತದ ಕೂಲಿ ರಟ್ಟಂಡಿಯೇ ಬಲ ತಲಿ ಪಾಲೆ ಪಪಾ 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 ಬಲ ತಲಿ ಪಾಲೆ What a comedy. ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಲೆ ಕುಸಾಲ್ದ ಪಂತದ ರಡ್ಡನೇ ಎಸಲ್ ನಿಕಲ ದುಂಬದೆ ಕೊಡುಂಡು ರಡ್ಡನೇ ಎಸಲ್ದ ರಡ್ಡನೇ ಸುತ್ತದ ಪಂತೋಲ ನಡತೊಂದುಂಡು ಬಂದುಲೆ ಈ ಒಂಜಿ ಲೇಸನ್ ಉಂಡು ಮಲ್ದಿನ ಕುಲು ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಲ್ಯನು ಕೀರ್ತಿ ಕಠಿಣ ಐದು ಒಕ್ಕ ಬೆತೆ ಬೆತೆ ಲೇಸಲ್ ಉಂಡು ಮಲ್ತೊಂದು ಚಿತ್ರ ವಿಜಯನಾಥ ಬಿಟ್ಟಲ್ ಚಿತ್ರ ಬಕ್ಕ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪೋಗಾಡ್ತೆ ಒಪ್ಪುನ ನಮ್ಮ ಟಿವಿ ಒಟ್ಟು ಸೇರೊಂದು ಮೊಡೆಂಚಿತಿನ ಲೇಸ್ ಬಲೆ ತಿಳಿಪಾಲೆ ನೆಕ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕೇನ್ ಪ್ರಾಪರ್ಟೀಸ್ ಮೊಕಲಿರ್ದ ಹತ್ರ ಈ ಒಂಜಿ ಕೂಟ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಪಂಪಿನ ಪಸ ಪುರಪ್ಪುನು ತೆತ್ತೊಂದರು ಸೆರೆನಿಟಿ ಬೊಕ್ಕ ನಿಲಯ ಪಂಪಿನ ರಡ್ಡು ಯೋಜನೆಲು ಕೇನ್ ಪ್ರಾಪರ್ಟೀಸ್ ದಗಳು ನಂಚನೆ ಬಲೆ ತಿಳಿಪಾಲೆಗೆ ಕೊಡಲಾತ್ ಮುಖ್ಯ ಪ್ರಾಯೋಜಕರಾದ ಸಹಕಾರ ಮಲ್ತೊಂದುಲೇರು ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಅಂಚನೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಕುಡ್ಲದ ನಡುಟು ಪುಂಚಿತನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಅಂಚನೆ ಒತ್ತು ಸಹಕಾರ JPS ಇನ್ಫ್ರಾ ಡೆವಲಪರ್ಸ್ ಶಶಿ ಸೋಬ್ಬಕ್ಕ BA ಪ್ಲೈವುಡ್ ತುಂಬೆ ಮಕ್ಕಳೇ ಮಾತ್ರೆಗಳು ಸ್ವಲ್ಪ ಸಂದಾದಿತ್ತೆ ಒಂದು ವೇದಿಕೆಗೆ ನಿಕಲೇನು ಮಾತಿರಲ್ಲ ತೆಲ್ಪಾರೆ ಬರೋದಲ್ಲೇ ದೂರದ ಕಾಸರಗೋಡದ ರಂಗಮಿತ್ರೇರು ಇನಿ ಮೊಬೈಲ್ ವೈದ್ಯನು ಬೆತೆ ಬೆತೆ ಹೊಸ ಸೊತ್ತುಲೇನು ನಮ್ಮ ನಾಡು ಬತ್ತದ ಇನಿ ಮೊಬೈಲ್ ಎತೋ ಇಲ್ಲಲೇನು ಗಿರ್ದು ಗಂಡಾಂತರ ಮಲ್ತೊಂದುಂಡು ಅಲಿಯಂತರ ಮಲ್ತೊಂದುಂಡು ಅಂಚಿತ್ತಿನ ಮೊಬೈಲ್ದ ಒಂಜಿ ಕಡೆಟ್ಟು ದಾದ ಮಾತ ಹೆಚ್ಚು ಕಡಿಮೆ ಆವೊಂದುಂಡ ಆಯ್ತಾ ಒಟ್ಟು ನಮ್ಮ ಪೆರ್ಮೆದ ಒಂಜಿ ಕಲೆ ಯಕ್ಷಗಾನ ಕಲೆ ದುಂಬಿ ಎಂಚೆತ್ತನು ಈತ ಎಂಚ ಒಂದುಂಡು ಒಂದೇತ ಬಗ್ಗೆ ಕುಸಾಲ್ದ ಒರಟು ನಿಕಲೆಗೆ ತೆರಿಪವರಲ್ಲರು ರಂಗಮಿತ್ರರು ಎದುಕೊನಗ ಬಲೆ ತೆರಿಪಾಲೆ ಅಂದ ಮಾರೆ ಆ ಜನತೆ ನಿಂಡಲ ಬಂಡ ಐನು ಸಾವಿರ ದೆತೊಂದು ನಂದಿಯಾ ನಿಂಡಲ ಬಂಡ ಮಾರೆ ಇಂದು ಎರಡಲ ಪೊನಕ್ಕಿ ಯಾನ ಆ ಜನಕ್ಕೆ ಪತ್ತವನೇಟುಲ್ಲ ಪೊತ್ತವನೇಟು ಹತ್ತು ಮಾರ ಪತ್ತವನೇಟುಲ್ಲೆ ಬನ್ನಿ ಇಂದು ಒವೇ ಕಾರಣಗಲ ಯಾನ್ ಇಲ್ಲದಲ್ಪ ಎಜ್ಜಿ ಬಣ್ಣ ಅವ ಇಲ್ಲಡು ಬರ್ತಿ ಓಲೆಜ್ಜಿ ಬಣ್ಣ ಅವು ಬುಡ್ಪೆ ಅನಿ ತತ್ತು ಮಾರ ಫೋನ್ ಬಿಡ್ಪೆ ಅಂದ್ ಬನ್ನಿ ಅದಿಪೆ ಓಲ ಈ ಬಡ್ಡಿ ದಗ್ಲ ಕಾಸು ದೇತೋ ಹತ್ತು ಮಾರ ಮಂಡೆ ಅಲಾಪು ಈ ಬಡ್ಡಿ ದಗ್ಲ ಕಾಸು ದೇತೋ ನೊಟ್ಟುಗು ಒಂಜಿ ಬಲ್ಲ ದೇತೋ ನೋಡು ರಪ್ಪ ನೇಲೆ ರಾಪು ಕಾರ್ಮದ ಈ ಅವಂದಿ ಯಾಪಲ ಈ ಪೊರ್ತುಗೊಂಜಿ ಜನ ಬರ್ಪುನತ್ತ ಆ ಜನ ತೋಜ್ಜಿ ಮಾರೆ ಈ ಜಂತ ಮೋನೆ ತೋಯ್ದಿನ ಎಂಕ್ ದಿನಲ ಸರಿ ಕಟ್ಟು ಹೋಗ್ಬುಜಿ ಒಳ್ಳೆರು ಬೇರೆ ಇರುವಂತಹ ಸ್ಥಳ ಸಹಸ್ರಾವು ಭೂತನಾಥೇಶ್ವರ ದೇವಸ್ಥಾನ ಹಾಗೆಂದುಕೊಳ್ಳಬಹುದು ಬಂದಂತಹ ವಿಚಾರ ಅನೇಕವಿದೆ ದಿನದ ವಿಧಿ ವಿಧಾನಗಳನ್ನು ಮುಗಿಸಿಕೊಂಡು ಸ್ವಸ್ಥಾನದ ಕಡೆಗೆ ತೆರಳುವಂತಹ ಸಂದರ್ಭ ಏನನ್ನ ನೋಡ್ತಿರುವೆನು ದಾರಿ ಮಧ್ಯದಲ್ಲಿ ಕೋಲ್ತಿರಿ ಕೋಲೆ ನರುವಂಟೆ ಭೂತಾಯಿಯೇ ಅವಿಜ್ಜಿ ವೆಂಕಪ್ಪಣ್ಣ ಆಟೋಡು ಬತ್ತಾರ ಏರು ಅಂಡಿನಿ ಯಾನ್ ಟೆಂಪೋಡು ಬತ್ತೀನಿ ಟೆಂಪೋಡೆನ್ಯ ಗುಜಿರಿಗಂತ ಬಾಡ್ನಿ ಯಕ್ಷಗಾನದ ದೇಹಕ್ಕಿಡು ಬತ್ತಾರ ಅಂದಿಗೇನ್ಯಾನಿ ಅಭ್ಯಾಸ ಬಲ ತಂಬೆ ಅಭ್ಯಾಸ ಇದು ವೆಂಕಪ್ಪಣ್ಣ ಓ ಈರೊಂಜಿ ವಿಷಯಗೆ ಎಂಡ್ರೆತ್ತು ದಾದಂಬೆ ಕಾಸಾಂಡೆ ಎಂಡಜ್ಜಿ ಕಾಸೇರೆಗೆ ಐನು ಬತ್ತಿ ಯಾನ್ ಕೊರ್ಪು ನಾನು ಈರಂಜಿನ ಹೆಂಗ್ ಕೊರ್ಪುನು ಅವತ್ತು ಇಂದು 4 ಜನ ಪನ್ಪುನ ಎನಿಕೆ ಎನ್ಯಾನು 4 ಜನ ಪನ್ಪುನೇನು ಕೇಂದು ಎಂಡ ಕೇನ್ಯ ಅಂದು ಅಂಡ್ ಕೇನ್ ಇಂದು ಈರ್ನ ಬೊಡೆದಿ ಬಲ್ತಿನಿಗೆ ಇತ್ತ ಈ ವಿಷಯ ನಿಕ್ಕಲ ಗೊತ್ತಾಂಡ ಹಾತು ಬೇಗ ನಿಂದ ಏರು ಮಾರ ಎಂಕವು ವಿಜಯನ್ನೇ ಬನ್ನಿ ಇತ್ತ ವಿಜಯಣ್ಣನೆಲ್ಲ ಪಂಡಿದಾತುಂಡ ಓ ದೇವರೇ ನಮ್ಮ ಟಿವಿಡು ಬರ್ಪುಂಡ
వెంకన్న అవు విషయ అంద ಅವ ಅಂದುಂಬೆ ಕೋದಂಡ ಅಂದ ವಿಷಯ ಅಂದು ಅಯ್ಯ ಕೊಂಚ ಸಂಗತಿ ಉಂಡುಂಬೆ ಎಂಚಿನಿ ಯಾನು ಯಾಪ ಮದಿಮ್ಯಾತೇನ ಆನಿ ಶುರುವಾತಂಡು ಮರ್ಲಿ ಮರ್ಲು ನಿನ್ನ ಅಮ್ಮಗ ಮರ್ಲತ್ತು ಮಗ ಆನಿ ಶುರುವಾತಂಡು ಆಟ ಆಟ ಒಂಜೇ ಒಂಜಿ ದಿನ ಎಂಕು ಪುರ್ಸೊತ್ತುಜ್ಜಿ ರಾತ್ರಿ ಇಡೀ ಆಟ ಪಗಲಿಡೀ ಚೋಚಂಬೆ ಮಗ ಈ ಲಂಚಿನೇ ಹೊಸತ್ತು ಮದ್ನೇಲಕ ಇನ್ನು ಇರಗು ಆಟದ ಇರೋ ಬಡಿದಿಲ್ಲ ತೊಂದು ಬೇರಾತಿಯ ಎಂಚಂಬೆ ಆಟದ ಇರೋ ಬಡಿದಿಲ್ಲ ತೊಂದು ಬೇರಾತಿಗೆ ಏರು ಬಂಡಿನಿ ಯಾನು ಎನ್ನ ಬಡದಿಲ್ಲ ತಂದು ಬತ್ತು ಜಿಂದು పోతారా ఓళ్ళు మాత ఒటారడ ఆట ఆపుండా ఆడే పూర యాని ఎన్న బొడదిల్లే ತಂದು పోతాను ఒక ఎంచిన పొంజోన కోమాటిಗೆ నిత్త ఆటకలే ತಂದು పోతాರ ಅನ್ನದೆ ಅಪಂಡ పొంజೋಗ ಆಟ ಇಷ್ಟ ದುಪ್ಪು ಎಂಚಂಬೆ ಆಟ ಇಷ್ಟ ದುಪ್ಪು ಅಲೆಗ ಆಟ ಇಷ್ಟ ಜಿಂಬೆ ಬೊಕ ಆಟದವಳು ಚೆಂಡೆ ಬಟ್ಟು ನಾನು ಇಷ್ಟ ಅಂಡು ಬೊಕ ಅಂದು ಮೆಂಚನೆ ಒಂಜಿ ದಿನ ಆಟ ಉಂಡು ಮಧ್ಯೋಡು ಚೆಂಡೆದಾರದ್ಯರು ಇತ್ತ ಚೆಂಡೆದಾರಲ್ಲ ಇದ್ದಾರೆ ಆಟದಲ್ಪ ನಾನು ಚೆಂಡೆದಾರು ಒಳ್ಳೆರು ನನ್ನ ನಾಡೊಂದು ಪೋಣಾಗ ಈ ಮೇಟ್ ಮದ್ದಳೆಲ್ಲ ಅಜ್ಜಿ ಇತ್ತ ಚೆಂಡಲೆಜ್ಜಿ ಮದ್ದಲೆಜ್ಜಿ ಎಂತ ಆಟ ಮಲ್ತಾರಿಯೇ ಮದ್ದಳೆ ಬಂಡ ಏರು ಏರು ಎನ್ನ ಬುಡದಿ ಮೃದುಳ ಅಲೆಗ್ ಅಂಚ ಪನಿಯರ ಆಪುಜಿಂದ ಅಲೆನ ಮದ್ದಳೆ ಅಂಚನ ಅಂಚ ಚೆಂಡೆದಾರೆ ನೊಟ್ಟುಗು ಪೋತಲ್ಲ ಅಂಚನೆ ಅಂಚ ಒಂಜೇ ಒಂಜಿ ದಿನ ಎಂಕು ಪುರ್ಸೊದ್ದಿ ರಾತ್ರಿ ಇಡೀ ಆಟ ಪಗಲಿಡೀ ಚೋಚ ಅದೇ ಪುರ್ಸೊತ್ತು ಬಂದ್ಪುಣ ಇಜ್ಜೆ ಇಜ್ಜಿ ಮಗಳೇ ಮಹಿಷಿ ಬಾ ಮಗಳೇ ಬಾ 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 ದಾದಾಜಿ ಕಾಸು ಕೊಡ್ಲಿ ಅದಕ್ಕೆ ಕಾಸು ಕೊಡ್ಲಿ ಕೊರೋನಾ ಬರ್ತದಂದ್ರೆ ಹೆಂಗ್ ಗೊತ್ತುಂಡು ಈ ದಳ ಒಗ್ಗರ್ನ ಮಾಡಿ ನೋಡ್ತಿ ಕಾಸು ಕೊಡ್ಲಿ ಅದಕ್ಕೆ ನದೆ ಬಾಲ ದಾದಾಜಿ ನದಿ ಪಪ್ಪಗ ಹಾಕ್ಯಾರ ಬಲ್ಯವಾ ಪಪ್ಪಗ ಹಾಕ್ಯಾರ ಬಲ್ಲಿ ಪಪ್ಪ ಬಂಡ ಏರು ಪಪ್ಪ ಬಂಡ ಏರು ಅಮ್ಮೇರು ದಾದ ಪನ್ನೆಂದ ಈ ಪೊನ್ನಲೇನ್ ಪಂಡ ದಾದ ದಾದ ಹೆಣ್ಣು ಮುನಿದರೆ ನಾರಿ ಹಾ ಗೊತ್ತನ ನಿಕ್ಕ ಹಾ ಹೆಣ್ಣು ಮುಲಿದಾರೆ ನಾರಿ ಒಲಿದಾರೆ ಅಲಕ್ಕ ಮಾರಿ ಅನ್ನ ಮಗ ದಿಕ್ಕಿತ್ತ ಕಾಸುದಾಯ ಮಗ ಎಂಕ ಸ್ಕ್ರೀನ್ ಟಚ್ ಮೊಬೈಲ್ ದತಂಡಿ ಕುರ್ಲಿ ಅತ್ತ ಎಂಚಿನಾಗವು ಅವು ಮೊಬೈಲ್ಗೆ ಕುರ್ಲಿ ನಮ್ಮ ಓ ಕುರ್ಲಿ ಮೊಬೈಲ್ ಆಲೆಗೆ ಬೋಡಾಯ್ನೆ ಈದಾನೆ ಅಲ್ಲಿಗೆ ಮೊಬೈಲ್ ಬತ್ತ ನಿಂಗು ಚೂರು ಲಾಭ ಉಂಡೈ ಕುರ್ಲಿ ಕುರ್ಲಿ ಕೊರೋನಾ ಬರ್ಚಂದ ಹೆಂಗ್ ಗೊತ್ತುಂಡು ದೇ ಪಪ್ಪ ಇರ್ ಮೊಬೈಲ್ ದೆತ್ ಕೊಡ್ಪಾರ ಇಜ್ಜರ ಹೆಂಗ್ ಮೊಬೈಲ್ ಬೋರ್ಡ್ ದೆತ್ ಕೊಡ್ಲೆ ನಮಗ ಗೋಡೆನೇ ಆಟದಲ್ಪದ ವೀಳ್ಯತಿಕೀಜಿ ನಾನಲ್ಲ ಕಾಸಿದ್ಯಮ್ಮ ಮೊಬೈಲ್ ನಾನು ಒಂದೇ ಸಮಯ ಕರಿದ್ದೆಪ್ಪ ಎಂಕ ಉಪುರ ಕೊಟ್ಟಿಚಿ ಎನ್ನ ಕಾಲೇಜ್ ದಾಖಲ ಪೂರ ಇಡಲ ಮೊಬೈಲ್ ಉಂಟು ಎಂಟ ವರ್ತಿನ ಮೊಬೈಲ್ ಇಜ್ಜ ಎಂಕ ಅತ್ತಿ ಜಂಕಿನಿ ಮೊಬೈಲ್ ಬೋರ್ಡ್ ಬಂಡಿ ಪಕ್ಕ ಬೋರ್ಡ್ ಅಕ್ಕಲ್ ಪೂರ ಸ್ಕ್ರೀನ್ ಟಚ್ ಮೊಬೈಲ್ ಹತ್ತುನಗೆ ಎಂಕ ಬರ್ಸೆ ಮೊಬೈಲ್ ಎಂಕ ಅತ್ತಿ ಜಂಕಿನಿ ದೆತ್ ಕೊಡ್ಲೆ ಮಾಲ ಪಟಾಕಿ ಬುಡ ಇಲಾಗ ಬುಡ ಪೋಲು ಮಾರೆ ಒಪ್ಪ ಎಂಚ ಬದುಕುವರಿ ನೀ ಮೊಬೈಲ್ ದೆತ್ತು ಕೊರ್ಲಿ ಇಯರ ಮಣಿಪದಗಳು ಇತ್ತೆ ಮೊಬೈಲ್ ದೆತ್ತು ಕೊರ್ಪುಜಾರ ಕೊರ್ಪುಜಿ ದಾನಲ್ಪ ಮಲ್ಲೆಜ್ಜಿ ಬಿತ್ತುಲೊಂಜತ್ತ ಅಂದದಿ ಈತ ಮೊಬೈಲ್ ಕೇನು ಅತ್ತ ನಿಕ್ ದಾಯ ಮೊಬೈಲ್ ಇತ ಮಾತಾಡಲ್ಲ ಮೊಬೈಲ್ ಉಂಡು ಪಂಡದು ನಿಕ್ ಮೊಬೈಲ್ ಗೆತ್ತೋಡ ಇಂಚನೆಂದ ಜೋಕುಲು ಬತ್ತದ ಅಪ್ಪ ಅಮ್ಮಡ ಹಠ ಕಟ್ಟ್ಯಾರಂಡು ಅಮ್ಮ ಎಂಕ ಮೊಬೈಲ್ ಗೆತ್ತುಕೊರ್ಲೆ ಪಪ್ಪ ಎಂಕ ಮೊಬೈಲ್ ಗೆತ್ತುಕೊರ್ಲೆ ಕಂಪ್ಯೂಟರ್ ಗೆತ್ತುಕೊರ್ಲೆ ಪಾಪ ಓಲೋ ಬೆಂದದು ಸಾಲ ಮೂಲ ಮಲ್ತದು ಬೀಡಿ ಕಟ್ಟದ ದಾನ ಮಲ್ತದು ಕಾಸು ಒಟ್ಟು ಮಲ್ತದು ಮೊಬೈಲ ಕಂಪ್ಯೂಟರ್ ಗೆತ್ತು ಕೊರ್ಪೇರು ಐಕ್ಕಿಂದು ಪಂಡದೆ ಒಂದು ಪ್ರತ್ಯೇಕವಾದ ಒಂದು ಕೋಣೆಲ್ಲ ಮಲ್ತು ಕೊರ್ಪೇರು ಮಗಳು ಬೈಯಾಡು ಸಾಲ ಎಡ್ದು ಬತ್ತದು ಕೋಣದಲ್ಲ ಪೊಗ್ಗ್ಯಾಲ್ ನಾನ ರಾತ್ರಿ 10 ಗಂಟೆ ಮುಟ್ಟ ಪಿದಾಯಿ ಬರ್ಪುಜಾಲು ಅಪ್ಪ ಅಮ್ಮ ಎನ್ನಿಯರು ಎನ್ನ ಮಗಳು ಕಂಪ್ಯೂಟರ್ ದೆತ್ತು ಕೊರಿಕೆ ಎಡ್ಡೇನ ಕಲ್ತೊಂದುಲ್ಲಾಲೆ ಬಂಡದು ಆಂಡ ಅಲ ಮೊಬೈಲ್ ಕಂಪ್ಯೂಟರ್ ತೊಟ್ಟುಗು ದಾದ ಮಲ್ತೊಂದುಲ್ಲಾಲೆ ಆಳು ದಾದ ಕಲ್ಪುವಲು ಪನ್ಪುನೇನು ಒಂಜಿ ಗಲಿಗೆ ನಿಲ್ಕದು ತೂಪು ನಂಚಿನ ಪುರುಸೋತು ಅಪ್ಪ ಅಮ್ಮಗು ಪೂಜಿ ದಾಯ ಬಂದ ಕೆಲಸದ ಬಿಸಿ ಒತ್ತಡಡುಪ್ಪೇರು ಆಂಡ ಈ ಮೊಬೈಲ್ ಕಂಪ್ಯೂಟರ್ ಅಕ್ಕಳು ಏತು ಎಡ್ಡಂಡ ಆತು ಹಾಲ ಉಪ್ಪುಂಡು ಎಡ್ಡೆಂತ ನೇನು ಗೆತನಂದೆ ಹಾಲುದೇನೇ ಗೆತೊನ್ನ ಜಾಸ್ತಿ ಆದು ಪೋತೇರು ನಮ್ಮ ಈ ಊರಿಗೆ ಒಂಜಿ ವೇಳೆ ದೆತ್ತು ಕೊರ್ಜಿಂದಾಂಡ ಕೋಣದಲ್ಲ ಪೋಯರು ಆತ್ಮಹತ್ಯೆಗೆ ಪ್ರಯತ್ನ ಬತ್ತೇರು ಇಂಚ ಪುರ ಮಲ್ತ ಈ ನೆಟ್ಲ ನಿಕ್ಕು ಮೊಬೈಲ್ ಬೋಡ ಮಗ ನಿಕ್ಕು ಬೋಡ ಇಜ್ಜಿ ಪಪ್ಪ ಎಂಗ್ ಮೊಬೈಲ್ ಬೊಡ್ಚಿ ಕಾಲೇಜ್ ಪೂರೆರ್ಲ ಮೊಬೈಲ್ ಒತ್ತುವೆರು ಅಕಲ್ಡ ಪೂರೆಡಲ ಮೊಬೈಲ್ ಉಂಡು ಪಂಡದು ಎಂಕ್ಲ ಆಸೆ ಪುಟ್ಟುಡು ಐಕೋಸ್ಕರ ಯಾನಿಡ ಮೊಬೈಲ್ ಕೇಂಡೆ ಆತೆ ಅವತ್ತಂದೆ ಬೇತೆ ಓವೆ ಬೇತೆ ಬುಚ್ಚಾಂಜ
ಒಂದಿನ ವಿಷಯಗೋಸ್ಕರ ಮೊಬೈಲ್ ಕೇಂದಿಜಿ ಪಪ್ಪ ಎಂಕೀರು ಬಂಜಿ ಬಾಯಿ ಕಟ್ಟದ ಮೊಬೈಲ್ ಎತ್ತು ಕೊರ್ಪುನ ಬೊರ್ಚಿ ಪಪ್ಪ ಎಂಗ್ ಮೊಬೈಲ್ ಬೊರ್ಚಿ ಮೋಳ ಎನ್ನ ಮಗಳುಂಬೆ ಏರೇ ಗೊತ್ತು ಇಂದದೆ ನಿಕ್ಕ ಮೊಬೈಲ್ ಬರ್ಚಾ ಮೊಬೈಲ್ ಬೊರ್ಚನ್ನ ಅನ್ನಿ ಧರ್ಮ ಗೊಂಜಿ ಮೆಗ್ದಿ ಪಪ್ಪ ಯಾನ್ ಕಾಲೇಜ್ ಹೋದ್ ಬರ್ಪೆ ಆವ್ ಮಗ ಆವಾ ನಿನ್ನದಾದಮ್ಮೆ ಎನ್ನ ದಾಲಿದ್ದೆ ಪೂರ ನಿನ್ನತೆ ಧರ್ಮ ಗೊಂಜಿ ಮೆಗ್ದಿಲ್ಲ ದಿಕ್ಕು ನನಂಜ ಬಂದ್ರನ್ನು ಕೋದಂಡ ಅಪ್ಪ ಎಂಚಿನೆ ಯಾನು ಜಲಕಗ ಪೋಪೆ ಎಂಚಿನ ಜಲಕ ಬೋಗುಣ ಈ ಜನ ಬೋಗುಣಗ ಎನ್ನೋಡದಲ್ಲ ಓಲ ಕೆದುಕುಲಾಗಿ ನೂನು ಕಾಲಿ ಒಂಜಿ ಬಾಟೆಡ್ ಸರ್ಪು ಕಲಾಡದು ಮೀಪುನೇಟ ಅಂಡಿ ಮಂಗದಂದನದ ಅಪ್ಪ ಈ ವೈಬ್ರೇಟ್ ದಿಂದ ಈ ನಮ್ನಲ್ಲಿ ವೈಬ್ರೇಟ್ ಆಪನ ಹಲೋ ಹಲೋ ಏರನ್ನ ಹಲೋ ಮದನ್ ಈರಪ್ಪನ್ನ ಜೈಲಿಡ್ದು ವಿದೇ ಬರ್ತೀನಿ ಪೆಟ್ಟಿದ ಫಿಲಿಂ ಮದನೆ ಅಣ್ಣ ಇನ್ನು ಕೇನು ಜನ್ನ ಕೇನುಜಿ ಹಲೋ ಯಾಪ ಗೊರ್ಪಂಬೆ ಯಾಪ ಗುರು ಇರಗಿ ಯಾಪ ಬುರ್ಸತ್ತು ನಾನಿವಲೆ ಸಮೋಟು ಗೊರ್ಕ ದಾದಾ ಪೆಟ್ಟತ್ತ ಐನ್ ಸಾರ ಯಾಪ ಗೊರ್ಪಂಬೆ ಅಣ್ಣ ಇಂದು ಕೇನು ಜನ ಇಂಕು ದಾಲ ನೆಟ್ವರ್ಕ್ ಇದ್ದನ್ನ ಈರು ಕಕ್ಕುಸುಡುಲ್ಲಾರ ಒಂಚೂರು ಬಿದಾಯ ಬತ್ತ ಬಾತಿರ್ಲೆಗೆ ಕೇನು ಜನ್ನ 10 ಸಾರ ಯಾಪ ಗೊರ್ಪಂಬೆ ಅಣ್ಣ ಯಾನಿ ಇಡದೆ ತೊಂದಿನ 5 ಸಾರತಿ ಇತ್ತ ತಿಕ್ಕುಂಡ ನೆಟ್ವರ್ಕ್ ತಿಕ್ಕನಲ್ಲ ಅಣ್ಣ ಇರು ಓಲಾರಣ್ಣ ಯಾನಿನ್ನ ಇಲ್ಲಗೆ ಬರಂದುಲ್ಲಂಬೆ ಎಂದು ಅಣ್ಣ ಯಾನಿಲ್ಲಡಿಜ್ಜಣ್ಣ ಯಾನಿಲ್ಲಡಿ ಜಂಗ್ಲ ಇಲ್ಲದ ಮಾಡು ಬುರದೇ ಇದೆ ರಂಜಾನ್ ತಮಿಳ್ನಾಡಿಗೆ ಹೋತೆ ಅಣ್ಣ ಯಾನ ನನ್ನ ಒಂಜಿ ತಿಂಗಳು ಇಲ್ಲದೇನೆ ಬರ್ಬುಜಿ ಯಾನ್ ಬರಂದುಲ್ಲ ಬಂಡ ಬರಂದುಲ್ಲ ಓನು ಕಟ್ಟು ಮಲ್ತಿಲ್ಲ ಅನ್ನು ಮಾರ ಇತ್ತೆ ಅನ್ ಸೈಪೆ ನಾನು ನಿಜ ಈ ಬಡ್ಡಿ ತಗದ ಕಾಸದೆ ತೊಂದು ಮಾರ ಓ ದೇವರೇ ಸಂಕಟ ಬಂದಾಗ ವೆಂಕಟರಮಣ ಅಂದು ಬಂತೇರಿ ಇತ್ತ ಎಂಕ ಸಂಕಟ ಬಂದಾಗ ಆಟದ ವೆಂಕಪಣ್ಣನೆ ಗತಿಯ ಅಂದು ಓ ವೆಂಕಪಣ್ಣ ಹೊರಬಲೆ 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 ಏರಣ್ಣ ಇರು ಅಣ್ಣ ಇಂಚಿ ಒಳಗೆ ಅವು ದಾದಣ್ಣ ದೆತ್ತಿ ನೀರು ತಲ್ವಾರ್ ಓಂಡು ಖಾಲಿ ಆಕ್ಷನ್ ಬೇ ಅಣ್ಣ ಏರನ್ನ ಅಂದಾಜಾಯಿಜಿ ಮದನೆ ಇಂದಿತ್ತ ಬದನೆ ಮಾರುನಾರು ಇಡೆ ಬತ್ತಂಡ ಬದನೆ ಮಾರ್ನ ಎತ್ತಂಬೆ ಬಕ ಪೆಟ್ಟಿದ ಮದನೆ ಓ ಬೆಟ್ಟದ ಮದನೆ ಹ. ಅಂಚಿನಾಕ್ಲೆ ಈ ವಟಾರಡಿ ಏರ್ಲಜ್ಜೇರಣ್ಣ ಯಾನ್ ಏರೇರನ್ ಕೇನೊಂದು ಬತ್ತಿನ ಎತ್ತಂಬೆ ಆ ಯಾನ್ ಎನ್ನನೇ ಪುದರ್ ಪಂಡಿನಿ ಪೆಟ್ಟಿದ ಫಿಲಿ ಮದನೆ ಬಂಡ ಯಾನೇ ಹಾ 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 ಒಲ್ಲಂಬೆ ಹಾ ಒಲ್ಲಂಬೆ ಏರು ನಿನ್ನ ಮಗೆ ಒಲ್ಲಂಬೆ ಎನ್ನ ಮಗೆ ಇಜ್ಜತ್ತ ನಿನ್ನ ಮಗನ್ ಕೇನ್ ಎತ್ತುಮೇನು ಬಕ ಕೋದಂಡ ಒಲ್ಲಂಬೆ ಒಂದಿತ್ತ ಕೋದಂಡನ ಕೇಳೊಂದು ಬತ್ತೀನಿಯ ಅಂದ್ ಕೋದಂಡ ಎನ್ನ ಮಗೆ ಎತ್ತವು ಬಕ ಅವು ಬೊ ಬಾಲಿ ಮಗೆ ಬಂದ್ಬಲಂಬೆ ಅತ್ತಣ್ಣ ಬಕ ಚರ್ಮುರಿದ ಅಂಗಡಿದ ಬೊಮ್ಮೆ ಅಣ್ಣನ ಮಗೆ ಚರ್ಮುರಿದಂಗರದ ಬೊಮ್ಮ ಎನ್ನನ ಮಗೇನ ಅಂತ 10 ದ್ಯಾನ್ ಚರ್ಮುರಿ ಮಂತು ಜಿಂಡ ಅಣ್ಣ ಅವಳು ಏರ್ಲ ಇದ್ದಾರಣ್ಣ ಆವಣ್ಣ ಆವು ಎಂಡ ಕುಸಲು ಗೊಬ್ಬಿ ಎಂಡ ಜಾಗ್ರತೆ ಆವು ದೇವರೇ ಒಂಬ ತಿಂಗಳು ಉಳ ಇತ್ತ ಬಿದಾಯ್ ಬತ್ತೀನಿ ಒಪ್ಪ ಬಾಳೆ ಈತು ಬೇಗ ಮಲ್ಲೆ ಇನ್ನು ಅಪ್ಪನ ಬಂಜೋಡಿತ್ತಿನ ಬಾಳ ಸ್ಟೋರಿ ಪನಂದಿಜ್ಜಿ ಮ್ಯಾನಿ ಪಜ್ಜಿ ಒರ್ಮ ಮರ್ಡರ್ ಮಂತದ ಜೈಲ್ದೊಲೆ ಕುಲ್ದಿತ್ತಿನ ಒಂಬ ತಿಂಗಳು ಬಿಡ್ತೀನಿ ಬತ್ತೀನಿ ಅಂದ ದಾನೆ ಅವಡಣ್ಣೈತ ಎಂಡ ಕುಸಲು ಗೊಬ್ಬೊಚ್ಚಿಂಬೆ ಇದ್ದಪ್ಪ ರಜ್ಜನ ಸೇರ್ದು ಮಂಗೆ ಮಂತರ್ ನಾಂಡು ಆಯ ಕೋದಂಡ ಬತ್ತೆಂಡ ಪನು ಮರ್ಯಾದಿ ಎನ್ನ ಕಾಸು ಕೊರಡುನು ಇಜ್ಜಿಂದಾಂಡ ಅಣ್ಣ
ಇದೆಲ್ಲ ಇಶಾಗಪುರ ಎರಡೆಲ್ಲತ್ತು ದಾಯಣ್ಣ ಪೆಟ್ಟುವಾಡು ಪಾವಡಿ Hello. ಅಣ್ಣ ಬೋರ್ಚ ಅಣ್ಣ ಅನಿಲನ್ನೇನಾ ಎಂದೊಂದು ಮೊಬೈಲ್ 30 ರೂಪಾಯಿ ರೀಚಾರ್ಜ್ ಅನ್ಪ್ಲೇ ಮಾರೆ ಮಿಸ್ ಕಾಲ್ ಕೊರ್ರೆಲ್ಲ ಕಾಸಿಜ್ಜಿ ಬಡ್ಡಿ ಹಾಕ್ಲಡೆ ಪೋಯರ ದೀಪೆ ಆಯ ಬತ್ತೇಂಡ ಪನು ಮರ್ಯಾದಿನ ಕಾಸು ಕೊಡುಗೆ ಇಜ್ಜಿದಾನ ರಜ್ಜೆಲ್ಲ ಪತ್ತದ ನೆಲಕಾಕೆ ಪರಪುಣ ನಾಗು 16 ವರ್ಷ ಬಗೆ ಅಂಡ ಈ ಮದನಗೆ ಬಡ್ಡಿದ ಕಾಸು ತಿಕ್ಕಿನಟ ಬಗೆ ಬರ್ಪೆ அந்த சத்தியாடு தூப்பாரு என்ன புக ಎಲ್ಲ ಕತೆ ನಿಂದು ದಾನೆ ಬರ್ಪುಜಿ ವೆಂಕಪ್ಪೆ ಆಟದ ಪಿಲಿ ವೆಂಕಪ್ಪೆ ಮಗನೇ ಈ ರಂಜಿನೇ ಮಂಗ ಬಿಟ್ಟಿದಾರಿ ಇಂದು ವೆಂಕಪ್ಪಣ್ಣ ಚೂರ್ ಲಕ್ಲೆ ಒಳ್ಳೆ ಮದನೆ ಒಳ್ಳೆಯ ಮದನೆ ಪೋಯ ನನಗೆ ಓ ದೇವರ ಆಯೋರಿ ಬದನೆ ನೆಲ ಇಲ್ಲಕನ್ನೆಲ್ಲ ಅದು ಪೋಯೆ ಮಾರ ಅಂದ ಇಂದು ವೆಂಕಪ್ಪಣ್ಣ ಅಪ್ಪ ದಾದ ಯಾನೆ ಆಯ ಬಣ್ಣಗ ಮೆಲ್ಲ ತಪ್ಪಾಯ್ನಿ ಈ ತಪ್ಪಾಯನೆ ಎನ್ನ ಸೊಂಟದ ಕೀಲು ತಪ್ಪಾಯನೆ ಇರಿ ಆಡ ದಾದ ಬಂಡರನ್ನ ಆಡ ಬಂಡೆ ಈ ಇಜ್ಜಿ ಬಂಡಿದ್ದು ಇಜ್ಜಿಂದ ಬಂಡರ ಪಾಪ. ಇರೋದೊಂದು ಬಾಮಲ್ಲ ಉಪಕಾರ ಅಂಡಿ ಹೆಂಗೆ ಅಮ್ಮ ಉಪಕಾರಡಿ ಎನ್ನ ಪೋಂಡ ಮಾರ ಪೂರ ವೆಂಕಪ್ಪಣ್ಣ ದಿ ಇರಂಗೊಂದು ಭಾರಿ ಮಲ್ಲ ಉಪಕಾರ ಮಾಡ್ತಾರೆ ಇರೊಂದು ಕುಡೊಂಜಿಗೆ ಏನು ಬೇಡ ಕುಡಲ ಕೇನೇರಂಡಂಬೆ ಇಂದು ವೆಂಕಪ್ಪಣ್ಣ ಓ ಇರೊಂಜಿ ಯಕ್ಷಗಾನದ ಬಾರಿ ಮಲ್ಲ ಕಲಾವಿದೆ ಅತಿ ಯಕ್ಷಗಾನದ ಬಾರಿ ಮಲ್ಲ ಕಲಾವಿದೆ ಅವೇತೋ ಯಕ್ಷಗಾನ ಮಲ್ದಾರಿ ಅವೇತೋ ಇರ್ನ ಶಿಷ್ಯರ್ನಗಳು ಈ ಯಕ್ಷಗಾನದ ಜೀವನಡು ಇರೆಗು ಒವ್ವಾಂಡಲ ಮರಪರ ಒಂದಿನ ಘಟನೆ ಉಂಡಿ ದಾದಿ ಬಂಜಿ ಸಮಜ್ಜಿ ದಾದಂಬೆ ಯಕ್ಷ ಒಂದು ಬೋಂದುಲ್ಲಾರಿ ಅವು ಈ ಪುಗಾರ್ನಾಗ ಯಾನು ಮಿತ್ತು ಪೋಯಿನಿ ಈತ ಬೇಗ ಮಿತ್ತು ಪೋಚಿ ರಡ್ ರೌಂಡ್ ಆಯ್ಲಿ ನಲ್ಲ ಮೂಜಿ ರೌಂಡ್ ಉಂಡು ಇಂದು ಉಂಡುಂಬೆ ಉಂಡ ಅವ್ವೇತೋ ಘಟನೆ ಉಂಡು ಆಂಡ ಇನಿ ಒಂಜಿ ಜವ್ವನೆ ಯಕ್ಷಗಾನದ ಬಗ್ಗೆ ಎಂಡ ಕೇಂಡತ್ತ ಮನಸ್ಸಿಗೆ ಮಸ್ತ್ ಖುಷಿ ಆವೊಂದುಂಡು ಬೇ ಖುಷಿಯಾದಿ ಆಂಡ ಒಂಜಿ ಮೇಟ್ ಬೇಜಾರ್ಲ ಆವೊಂದುಂಡು ಬನು ಬೇಜಾರು ದಾಯಕೇನಿಗೆ ದಾಯಿ ಇನಿ ಯಕ್ಷಗಾನ ಅಧಪತನದಂಚಿ ಪೋವೊಂದುಂಡು ಓಳು ತೂಂಡಲ ಮೂಜಿ ಗಂಟೆದ ಆಟ ಗೊಬ್ಬ ಒಂದುಲ್ಲೇರು ಒಂದೊಂದು ದಿಕ್ಕಿಡು ಪರಕೆದ ಆಟ ಗೊಬ್ಬ ಏರ್ನಾನಲ್ಲ ಆ ಪರಕೆದ ಆಟ ಗೊಬ್ಬವನ ದಾದ ಮಲ್ಪುವೆ ಚೌಕಿ ಪೂಜಾ ನಗ ಬತ್ತು ಚೌಕಿಡು ಕೈ ಮುಗಿದು ಉಂತ್ಯನಾಂಡ ಇಲ್ಲಡೆ ಪೋದಿ ಏಸಿ ಒಣ್ಣು ಮಲ್ತದ ಜೆಪ್ಪುವೆ ಮಣಂತಾನಿ ಕಾಂಡೆ ಮಂಗಳನಗ ವೀಳ್ಯ ಕೊರಿಯರ ಬರಂದುಂಡೆ ಇಂದು ಎಂಕ್ ಬೇಜಾರ್ದ ಸಂಗತಿ ಮೇ ಕೊಸಿತ್ತ ಸಂಗತಿ ದಾದ ಬಂಡ ಖುಷಿದ ಸಂಗತಿ ನಿನ್ನಂಚಿನ ಜವಣರು ಇನಿಕ್ಲ ಈ ಯಕ್ಷಗಾನದ ಬಗ್ಗೆ ಅಭಿಮಾನ ದೀತೆರತ್ತ ಅವೆಂಕ್ ಮಸ್ತ್ ಖುಷಿ ಬೇ ಪನ್ಪೆಂಬೆ ಎನ್ನ ಜೀವನದ ಯಕ್ಷಗಾನದ ನಡತಿನ ಅವೇತೋ ಘಟನೆ ಉಂಟು ಮರಪೆರ ವಂದನ ಐಟು ಒಂಜಿ ಘಟನೆ ನಿಂದ ಪನ್ಪೆ ಹೊರ ಎಂಕ್ಲೆಗೆ ಬಡಗ ಎಡಪದ ಉಡು ಆಟಂಬೆ ಮೂಲ ಎಡಬದವು ವಿಜಯ್ ವಿಠಲಾಂತ ಸೆಟ್ರಿಲ್ಲ ಶಿವಸರನ್ ಸೆಟ್ರ್ ನಕಲ್ನ ಬಾರಿ ಮಲ್ಲ ಒಂಜಿ ಕ್ಯಾಟ್ರಿಂಗ್ ದ ಒಣಸಿಲ ಇತ್ತಿನ ಆಟ ಹೋವು ಗೊತ್ತುಂಡ ಹೋಗಿ ದೇವಿ ಮಹಾತ್ಮೆ ದೇವತ್ವ ದೇವಿ ಮಹಾತ್ಮೆ ಆಟಾಡಿ ಎನ್ನ ವೇಷ ಹೋವು ಬಣಿಗೆ ಕೋಡಂಗಿ ಕೋಡಂಗಿ ಅತ್ತೆ ಒಬ್ಬಕ ಮೈಸಾಸುರೆ ನೆಕ್ ಗೋಣಿ ಎತ್ ಕಟ್ಟಾಡು ಅವು ಗೋಣಿ ಖಂಡ ಬಟ್ಟ ಕಟ್ಟದೇರು ಕಟ್ಟದೇರ ದೇವಿ ಮಹಾತ್ಮ ಆಟಾಡ ಮೈಸಾಸುರ 8 ಗಂಟೆಗೆ ಬರ್ಪಣಿ ಮನೆಗೆ ಒಂದೇ ರಡ್ಡರ ಗಂಟೆ ಐತಲ್ದತಿ ಅಂದತ್ತ ಯಾನು 10 ಗಂಟೆಗೆ ಬಂಜಾರ ಒಣಸಿ ಮಲ್ತದೆ ವೇಷಭೂಷಣ ಪೂರ ಪಾಡ್ದು ಮೋನೆಗೆ ಬಣ್ಣ ಪೂರ ಪೂಜಿದು ಕೊಂಬುಣು ದೀದು ಮಣಿ ಪಂದ ಚೌಕಿಡು ಕುಲೊಂದಿತ್ತಂಬೆ ಆ ಪೊರ್ತುಗಾನಗ ದಾದನೋ ಕನ್ನಡ ಲೆಕ್ಕಾಂಡು ನಾನು ಆ ಚೌಕಿಡಿ ಜೆತ್ತದು ಬಾಕಿ ದಾಖಲೆಗೆ ಉಪದ್ರ ಬೊಡ್ಚಿ ಬಂಡದು ಪಿದಾಯಿ ಬತ್ತದು ತುಣಗ ಕ್ಯಾಟ್ರಿಂಗ್ ದಾಖಲೆ ಬತ್ತು ನಂಚಿನ ಟೆಂಪ ಇತ್ತಿನಂಬೆ ಆ ಟೆಂಪದ ಉಲಾಯ್ಬೋದು ಕುಲೊಂಡೆ ಟೆಂಪದ ಉಲಾಯ್ಡು ಕುಲುನಾಯಗ ಆಡೆಗೆ ಕನ್ನಡ ಅಣಂಬೆ ಕನ್ನಡ ಅದು ಒಂಚೂರು ಪೊರ್ತು ತೂಪ್ ಅನಗ ಎಚ್ಚರಿಕೆ ಅನಗ ತೂಪೆಂಬೆ ಟೆಂಪ ಉಂತುನವಳೆ ಆಡೊಂದುಂಡುಂಬೆ ಜಾನೆ ವೆಂಕಪಣ್ಣ ಮೂಲ ಎಡಪದ ಹೊಡ್ಬಿನಿ ಭೂಕಂಪ ಅಂಡ ಶುರು ಯಾನ್ ಅಂಚನೆ ಎಡಪದವಡು ಭೂಕಂಪ ಅಂಡ ಅಂದ್
ತೂನಗ ಎಡಪದವಡು ಬೂಕಂತ ಆತ ಜಿಂಬೆ ಮರಕ್ಕುಲು ತಾರೆಲು ಇಲ್ಲುಲು ಪುರ ಪಿರಾವು ಬೈತೊಂದು ಎಂಚಿನೆ ಮರಕುಲು ಬರ ಓಡೆ ಇನ್ನು ಅಮ್ಮನೆ ಬಲಿಪುಣಿಯೇ ಯಾಂಗ ಎಣ್ಣೆ ಮರಕ್ಕುಲು ತಾರೆಲು ಇಲ್ಲುಲು ಪಿರಾವು ಓಡೆ ಬಲಿಪುಣಿ ಓಡಿ ತೂನಗ ತಾರೆಲು ಮರಕ್ಕುಲು ಪಿರಾವು ಬಲಿಪುಣಿ ಅತ್ತು ಟೆಂಪ ಎದುರು ಪೋಂದುಂಡು ಇತ್ತ ಮೈಸಾಸುರ ಟೆಂಪೋಡ ಟೆಂಪದಳ ಇಲ್ಲೇ ನನ್ನ ಎಂಚಾಂಗ ಮಂತದ ಟೆಂಪ ಅಂತಾದ ಮೈಸಾಸುರ ಜಪ್ಪಡ್ಚ ಅಂಚ ಪಂಡದು ಎಂಚಂಚ ಮಂತದ ಗೊಬ್ಬೆ ಪಾಂಡಲ ಆಯಗ ಕೇನು ಜಿಂಬೆ ಅಂದ ಡ್ರೈವರ್ಗೆ ಹೌದಾನೆಂదుకేನು ದಾಯ ಪಂಡ ಆಯ ಒಂಜಿ ಎರುಪೋನು ತಿಕ್ಕ ಒಂದು ಪೋಂಡು ಅವು ಏರ್ಫೋನ್ ಹತ್ತಿ ಬಕ ಅವು ಏರ್ಫೋನ್ ಅವೇ ಐನು ತಿಕ್ಕ ಒಂದು ಪೋಂದುಲ್ಲೆ ನನ್ನ ದಾದ ಮಲ್ಪುನಿ ಆಲೋಚನೆ ಮಲ್ಪುನಾಗ ಮೈಸಾಸುರ ಕತ್ತಿನ ದತ್ತಿನಿ ಒಂದೇ ಕುತ್ತು ಕುತ್ತೀನಿ ಡ್ರೈವರ್ ಸ್ಪಾಟ ಶಕ್ತಿ ಕೆರ್ನಿ ಅತ್ತೆ ಕಾಲಿ ಕುಟ್ಟಿದೀನಿ ಮಾತು ಕುಟ್ಟದೀನಿ ರಪಕ್ಕ ತಿರುಗಿದ ಡ್ರೈವರ್ ತೂತೆಂಬೆ ತುಯಿನ ಒಂಜಿ ತಟ್ಟೆ ಟೆಂಪ ಉಂಟಾದು ಒಯ್ತೆ ಬಲ್ತಿದೆ ಎಂದಿದ್ದಿ ಡ್ರೈವರ್ ದೇ ಬಲ್ತೀನಿ ದಾಯ ಪಂಡ ಆಯ ಸುರೂಟು ತೂತಿನಿ ಎನ್ನ ಕೊಂಬುನುಂಬೆ ಅವಕ ಅಂಚ ಪಂಡ ನನ್ನ ಟೆಂಪರ್ದು ಪಿದಾಯಿ ಜತ್ತದು ತೂಪೆಂಬೆ ಯಾನು ಓಳು ಉಳ್ಳೆ ಗೊತ್ತುಳ್ಳ ಕೋದಂಡ ಓಳು ಯಾನು ಗಂಜಿಮಠ ಸರ್ಕಲ್ ಉಳ್ಳೆಂಬೆ ಇತ್ತ ಮೈಸಾಸುರ ಗಂಜಿಮಠ ಸರ್ಕಲ್ಡ ಎಡಪದ ಹುಡ್ದು ಪೋಯಿನ ಮೈಸಾಸುರ ಗಂಜಿಮಠ ಸರ್ಕಲ್ ಉಳ್ಳೆ ಓ ಪರಮಾತ್ಮ ನನ್ನ ಇಂಚಾಲ ಆಟದ ಎನ್ನ ಪೊರ್ತುಗಾನಾಗ ಎತ್ತೊಡೆತ್ತ ಪಂಡದು ಕೆಲವು ರಿಕ್ಷಾದಾಗ್ಲೆ ಬೈಕಿದಾಗ್ಲೆ ಪೂರಾ ಕೈವತ್ತೆ ಅಂದೆ ಮಾತೆರ್ಲ ತಿಕ್ಕನೈತೆ ಬಲಿಪುನೆ ತಂಡ ಒತ್ತೆ ಒರಿ ಉಂತುಜಿ ದಾಯಗಿ ದಾಯ ಪಂಡಾಕ್ಲು ಪೂರ ತೂತಿನಿ ಎನ್ನ ಕೊಂಬುಳು ಅಕೇರಿ ಗೊಂಜಿ ಬಿಜಾಪುರದ ಗೌಡಿ ಅದು ಪೋಡೋದು ಕಚ್ಚ ಪಾಡ್ನೊಂಜಿ ಪರಬ್ಬೆ ಬರೋಂದು ಇಟ್ಟೆ ಅಂದ ಸೈಕಲ್ ನಾನು ಸೈಕಲ್ ಅಂದ್ರೆ ದೂರ ನಿಂಚೊಂಜಿ ಕೈ ಪತ್ತದೆ ಹಾಗೆ ಅನ್ನ ಇಂಚ ಪತ್ತನೇ ತಟ್ಟೆ ಸೈಕಲ್ ಅಡ್ಡ ಪಾಡ್ದು ಒಯ್ಟೆ ಬಲ್ತಿದೆ ಅಂದ್ರೆ ದಿನಿಕ್ಕಿಲ ಬಂತಿ ಕೊಡಿ ಪಂದೈತೆ ಓಟೆ ಬಲ್ತೀನಿ ಓಡಿ ದೇವರೇ ಗೊತ್ತು ಆಯ್ತಾ ಬಲ್ತೀನಿ ಆಯಲೇ ತೂತಿನಿ ಎನ್ನ ಕೊಂಬುನು ಅಬಕ ನಾನು ಅಲ್ಪರ್ದು ಸೈಕಲ್ ಪಂಡ ಮೈಸಾಸುರೆ ಸೈಕಲ್ ಮಿತಾರ್ನಿ ಸೈಕಲ್ ಬತ್ತೀನಿ ಎಡ ಪದವು ಬಣ್ಣಗ ಜನಕ್ಕುಲ್ನ ವಾ ವಿಸಿಲಿಂದ ವಾ ಕ್ಲಾಪ್ ದಾಯಗಿ ದಾಯ ಪಣಿಗೆ ಮಾತಾ ದೇವಿ ಮಾತ್ ಮೇಡ ಮೈಸಾಸುರೆ ಎಂಚ ವರ್ಪುಣಿ ದೀಟಿಗೆ 11 ರಾಳದ ಪೊಡಿ ದಕ್ಕೊಂದು ಕದಿನ ಬುಡತ್ತೊಂದು ಅಂದು ಬ್ಯಾಂಡ್ ವಾದೋಡು ಜೀ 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 ಮೂಳು ಬತ್ತಿನಿ ಸೈಕಲ್ ವಾಟ್ ಕಾಮಿಡಿ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ವಾಟ್ ಕಾಮಿಡಿ ನಮ್ಮ ರಾಜ್ಯನೇ ಬುಡ್ದು ಇತ್ತೆ ಕೇರಳ ರಾಜ್ಯ ಸೇರಿದಿನ ದೂರದ ಕಾಸರಗೋಡು ಆನಿ ಕಲ್ಲೋಡು ಖಂಡಿತವಾದ್ಲ ಆನಿ ಮಾತ್ರ ಇನಿಕ್ಲ ನಮ್ಮ ತುಳುನಾಡದನೆ ಒಂಜಿ ಭಾಗ ಅದು ಪೊಚ್ಚಿತ್ತಿನ ಕಾಸರಗೋಡ್ದ ರಂಗಮಿತ್ರರು ತನ್ಕುಲ ಕುಸಲ್ದ ಚಾತುರ್ಪನ ಮೆರಪೇರು ಎಂಚಿನ ಅತನ ವಾರೀತಿ ದಾಖಲ ಕುಸಲ್ ನಮ್ಮ ತೀರ್ಪುಗಾರರೇ ಕೊಲ್ತುರ್ದುನು ಬಂದು ಕೇನ್ನೊ ಚಿತ್ರ ಪೊರ್ತು ಸುರುಟು ಡಾಕ್ಟರ್ ಶಿವಶರಣ್ ಶೆಟ್ಟರು ಸ್ಕ್ರಿಪ್ಟ್ ಪೂರ ಎಡ್ಡೆತ್ತನೆ ಬಟ್ ಒಂದು ನಾಟಕ ಜಾಸ್ತಿ ಬಲೆ ತೆಲಿಪಾಲಿ ಕಮ್ಮಿ ತೋಜುಂಡು ದಯಪಂಡ ಅವು ಇಡೀ ಲಾಸ್ಟ್ದ ಅವು ಯಕ್ಷಗಾನದ ಐಟ್ ಕಾಮಿಡಿ ಜಾಸ್ತಿ ಇತ್ತು ಪಂಚಿತ್ತಚ್ಚಿ ಹೊರಕ್ಕೆ ಜನಕ್ಕಲೇನು ತೆಲ್ಪವು ನಂಚಿನ ಈ ನಾಟಕ ಅಡ್ಡದಾದ ಒಂಜಿ ಬಿಲ್ಡಪ್ ಕೊರ್ದು ಒಂಜಿ ಕ್ಲೈಮ್ಯಾಕ್ಸ್ ಬರ್ಪುಂಡು ಬಲೆ ತಲಿಪಾಲಿ ಇಡತ್ತೆ ಅವು ಕ್ಲೈಮ್ಯಾಕ್ಸ್ ಬರೋಂದೇ ಒಪ್ಪೋಡು ಅವು ಬಲೆ ತಲಿಪಾಲಿ ಕಮ್ಮಿ ಆಂಡ್ ಅವು ಇರು ಯಕ್ಷಗಾನದ ಪಂಡರ ಅವು ನಡತಿನ ಘಟನೆ ಅವೇನು ಬೊಕ್ಕಲ ಪೊರ್ಲುಡು ಪಂತೋಲಿ ನಿಂಗೆ ತೋಜುಂಡು ಸುರುತಾಪುರ ಮದನೆ ಬತ್ತಿನ ಅವು ಬಿಟ್ಟು ಭಾರಿ ಶೋಕ ಆತನ ದಟ್ ಹಸ್ ಕಮ್ ಔಟ್ ಗುಡ್ ಲಾಸ್ಟ್ಗೆ ಅವು ಎಂಡಿಂಗ್ ಮಾತ್ರ ಹೆಂಗೆ ಆತ ಎಡ್ಡೆ ತೋಚಿ ಬಟ್ ಓವರ್ ಆಲ್ ತೂಪಿನಂಡೆ ಇಟ್ ವಾಸ್ an average performance ಎಡ್ಡೆ ಬೈದಂಡೆ ಥ್ರೂಔಟ್ ಟೋಟಾಲಿಟಿ ಇಟ್ ಇಸ್ ಎ ಗುಡ್ ಪರ್ಫಾರ್ಮೆನ್ಸ್ ಮಾತೆಲ್ಲ ಎವ್ರಿಬಡಿ ಹಸ್ ಡನ್ ವೆಲ್ ಐಟ್ ಒಂಚೂರು ಸೋಷಲ್ ಮೆಸೇಜ್ಲ ಪಾಡ್ಯಾರ ಒಂಜಿ ರಡ್ಡು ಗಡಿಟ್ಟು ಮೆಸೇಜ್ ಒಂಜಿ ಮೊಬೈಲ್ದ ಮೆಸೇಜ್ ಬಕೊಂಜಿ ಇಲ್ಲದ ಕಂಪ್ಯೂಟರ್ದ ದಟ್ ವಾಸ್ ಪ್ಲಸ್ ಈ ನಾಟಕಗೆಲ್ಲ ಆಟಗೆಲ್ಲ ಬರ್ಪುಜರ ಒಂಜಿಲ್ಲ ಮೆಸೇಜ್ ಇತ್ತನ್ನು ಕಂಪ್ಲೀಟ್ ಪರ್ಫಾರ್ಮೆನ್ಸ್ ಮನಲ್ಲಿ ಕಂಪ್ಲೀಟ್ ಪರ್ಫಾರ್ಮೆನ್ಸ್ ಬಟ್ ಯು ಕುಡ್ ಹ್ಯಾವ್ ಡನ್ ಇಟ್ ಮಚ್ ಬೆಟರ್ ನೆಡ್ಲೆ ಎತ್ತೋ ಎಡ್ಡೆ ಮಂತದ್ದು ಅಲ್ಲಿ ಆಲ್ ದಿ ಬೆಸ್ಟ್ ಕಂಗ್ರ್ಯಾಚುಲೇಷನ್ಸ್
ಸೊಲ್ಮೆಲು ವಿಜಯಣ್ಣ ಇರಿಗೆಂಚಾಡು ಮಗಲ್ಲ ಐ ಥಿಂಕ್ ಶಿವಣ್ಣ ಪನ್ಲಕ್ಕೇನೆ ಮುಂದು ನಾಟಕ ಲಕ್ಕೆತ್ತಂಡು ಮಾತ್ರ ಎಂಕ್ ನಿಖಲ್ ರಜ್ಜಂತ ಆ್ಯಕ್ಟಿಂಗ್ ಒಂಚೂರು ಕಾಮಿಡಿ ಇತ್ತು ಐಟು ಒಂಚೂರು ಐ ಲೈಕ್ ದಟ್ ರಜ್ಜನ್ಲ ಐ ಕೊಂಚೂರು ಇಟ್ ವಾಸ್ ಒಂಚೂರು ಕಾಮಿಡಿ ಐಟ್ ಬರೋದಿತ್ತು ಮತ್ತು ಪಂಚಸ್ ಕಮ್ಮಿ ಇತ್ತು ಸೊ ಐ ಥಿಂಕ್ ಎನ್ನ ಲೆಕ್ಕಡು ನಮ್ಮ ದಕ್ಷಿಣ ಕನ್ನಡ ಈ ಟೀಮ್ ಬೈದರು ಮಸ್ತ್ ಚೆನ್ನಾಗಿ ಆ್ಯಕ್ಟಿಂಗ್ ಲಾಯಕ್ ಬರೋದುಂಡು ಮಾತ್ರ ಸಿಚುವೇಶನ್ಗೆ ಒಂದು ಸ್ಕ್ರಿಪ್ಟ್ ರೆಡಿ ಬಂತದ್ದು ಅವೇನು ಯೂಸ್ ಮನ್ಪರೆ ಜನಕ್ಕೆ ಆರ್ ನಾಟ್ ಕಾನ್ಸಂಟ್ರೇಟ್ ನಿಖಲ್ ಎಕ್ಸ್ಪೋಜರ್ ಇಜ್ಜಿ ಅಂಚೆ ನಿಖಲ್ ಕಾನ್ಸಂಟ್ರೇಟ್ ಮಾಡ್ತಿದ್ದೆ ಎನ್ನ ಲೆಕ್ಕ ನಿಖಲು ಯೂಟ್ಯೂಬ್ ಇಟ್ಬೋದು ಒಂಜಿ ಪ್ರಶಂಸನ ಪರ್ಫಾರ್ಮೆನ್ಸ್ ಹೆಚ್ಚಿನ ರಾಜ್ಮೆ ಟಾಪ್ ಟೀಮ್ಸ್ ದ ಪರ್ಫಾರ್ಮೆನ್ಸ್ ತೂಡ್ ಅಕ್ಕಲ ಎಂಚ ಟೈಮ್ ಇಡ್ಲು ಎಂಚ ಡೆಲಿವರಿ ಮಾಡಿ ಎಂಚ ಡೈಲಾಗ್ ಡೆಲಿವರಿ ಅನ್ಪೇರು ಎಂಚ ಪಂಚಸ್ ಮಾಡಿದ್ರು ಎಂಚ ನಿಕ್ಲಿಗೆ ತೆಲ್ಕೆ ಬರ್ಪಡು ಅವೇನು ತೂತು ನಿಖಲ್ ಇಂಪ್ರೂವ್ ಮಾಡ್ಬೋದು ಒಂದು ಧ್ಯಾನ್ ಸುಮಾರು ಟೀಮ್ ತೊಂದಿಲ್ಲ ನಿಖಲ್ನ ಸ್ಕ್ರಿಪ್ಟ್ ಮಂತದ್ದು ಆಡೆಗೆ ಒಂದು ಅವಕಾಶ ತಿಕ್ಕನಿಗೆ ನಿಖಲ್ ಬತ್ತ ಮೂಲ ಒಂಜಿ ಪರ್ಫಾರ್ಮೆನ್ಸ್ ಅನ್ಪೋರು ಬಾಕಿ ತೆಕ್ಲ ಪರ್ಫಾರ್ಮೆನ್ಸ್ ತೂದು ನಿಖಲ್ ಐಡ್ದು ಎಡ್ಡೆ ಎಂಚ ಮನ್ಪೊಡಿದ್ದು ಐನಾತ್ ಅಕ್ಕಲ್ನಾಥ ಬರಡೊಂದು ನಿಖಲ್ ಪ್ರಯತ್ನ ಮನ್ಪುಚ್ಚಾರು ಪ್ರಶಂಸಾ ಟೀಮ್ ದೈದು ಪುದರ್ ಆತನ ಬಂದಾಗ ಅಕ್ಕಲ್ನ ಶ್ರೂತ ಫಸ್ಟ್ ಪರ್ಫಾರ್ಮೆನ್ಸ್ ಲಾಸ್ಟ್ ಪರ್ಫಾರ್ಮೆಂಟ್ ಅಕ್ಕಲ್ನ ಸ್ಟಡಿ ಪರ್ಫಾರ್ಮೆನ್ಸ್ ಇತ್ತು ಅಕ್ಕಲ್ನ ಮಸ್ತ್ ಮಿತಿ ತಿರ್ತು ಪೋತಿಚ್ಚಿ ಬಂದಾಗ ಲೆವೆಲ್ಸ್ ಆಫ್ ಪರ್ಫಾರ್ಮೆನ್ಸ್ ಸೊ ಯು ಆರ್ ನಾಟ್ ಕಾನ್ಸಂಟ್ರೇಟಿಂಗ್ ಮೋರ್ ಯು ಆರ್ ಕಾನ್ಸಂಟ್ರೇಟಿಂಗ್ ಮೋರ್ ಆನ್ ಜಸ್ಟ್ ಒಂದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಆನ್ ಅಂತ ಸೊ ಐ ಥಿಂಕ್ ನಿಖಲ ಟ್ಯಾಲೆಂಟ್ ಡೆಫಿನೆಟ್ಲಿ ಉಂಡು ಆ್ಯಂಡ್ ಇತರ ಪರ್ಫಾರ್ಮೆನ್ಸ್ ಲೈಕ್ ಆಗ್ತದೆ ನಾನು ಇಜ್ಜಿನ ಮನ್ಪುಜಿ ಮಾತ್ರ ಬಲ್ಲೆ ತೆಲ್ಪಲೆ ಈಗ ಒಂಜಿ ಸ್ಟ್ಯಾಂಡರ್ಡ್ ಮಸ್ತ್ ದನಕ್ಲೆ ಎಕ್ಸ್ಪೆಕ್ಟೇಷನ್ಸ್ ಆರ್ ವೆರಿ ಗುಡ್ ಮಸ್ತ್ ತೆಲ್ಪರೆ ಬೋಡಪ್ಪನ್ ಸೊ ಯು ಶುಡ್ ಕಾನ್ಸಂಟ್ರೇಟ್ ಆನ್ ದಟ್ ಆ್ಯಂಡ್ ಓವರಾಲ್ ಓಕೆ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಥ್ಯಾಂಕ್ ಯು ಫಾರ್ ಎವ್ರಿಥಿಂಗ್ ಆ್ಯಂಡ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೊಲ್ಮೆಲು ಅಂಚನೆ ಈ ಲೇಸೆಡ್ ಒತ್ತು ಸಹಕಾರ ಮಲ್ತೊಂದಲೇರು ಪಿ ಸಿ ಜ್ಯುವೆಲರ್ಸ್ ಎಫ್ ಲಾಂಚ್ ಅಂಚನೆ ಐ ಕೇರ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಬಿಗ್ ಮೆಡಿಕಲ್ಸ್ ಜೋಸ್ ಫರ್ನಿಚರ್ಸ್ ಮಾಡಬದ್ರಿ ಮೋಕಲೆ ಮಾತಿರಕ್ಲ ಸ್ವಲ್ಪ ಸಂದಾದ ಇನ್ನಿತ ಹೇಗಿರ್ದಾಗತ್ತೊಂದಲ ಬಂದಲೆ ನನ್ನ ಕೊಡಲಾತ್ ತೆಲ್ಪವನಕಲು ನಮ್ಮ ಖಾತ್ರ ಕಾತೊಂದುಲೇರು ಅಕಲೆ ನೆದುಕೊಂಡ ನಾನು ದುಂಬದ ಸಂಚಿಡು ಆದ್ರೆ ಕಾತೊಂದು ಪಲೆ ಸ್ವಲ್ಪ ಬಲೆ ತಲಿಪಾಲೆ